ನಮ್ಮ ಮುಂದಿನ ಶಾಸಕಿಯರು ಅಂದು ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮಲ್ಪಗ ಇಂಚಿನ ನಾಯಕ ನಂಗೆ ಬರಡು ನಮ್ಮ ಊರು ನಮ್ಮ ಇತ್ತಿನ ಜಾಗೆ ನಮಕ್ ಬೋಡಿತ್ತಿನೇನು ಕೊರ್ಪಿನಂಚಿನ ಯಾಪ್ಪಲ ಧೈರ್ಯೋಡರ್ನ ಇಲ್ಲಲ್ ಪೋದಕೇನು ಅಲ್ಲಿಗೆ ಇಂಚಿನ ಮಲ್ತು ಕೊರ್ಲೆ ಪಂಡ ಧೈರ್ಯೋಡು ಜತದು ಮಲ್ತದ ಕೊರ್ಪಿನ ವ್ಯಕ್ತಿತ್ವ ಅವು ಆಪುಜಿಂದ ನಾಲಾಯ್ಡು ಬರಂದು ಯಾನ್ ಸುಧಾರಣ ಒಂಜಿ 15-20 ವರ್ಷದ ಎಂಕ್ಲು ಎನ್ನ ಇಲ್ಲಡೆ ಯಾರು ಬರ್ಪೇರು ಯಾನ್ ಅಲ್ಲಡೆ ಪೋದು ಉಂತೆ ಅಂಚಿನ ಒಂಜಿ ಆ ಬಾಂಧವ್ಯ ಉಂಡು ಎಂಕ್ಲಿಗೆ ಅಂಚಾದ ಅರೇನು ಸಂಪೂರ್ಣ ತೆರೆಯೊಂದಿನ ವ್ಯಕ್ತಿ ಯಾನು ಸದಸ್ಯನೇ ಬಂಡ ಯಾನ್ ಪೂರ ಎನ್ನ ನಮ್ಮಿನ ಪೂರ ದೇವಡೆಲ್ಲ ಪ್ರಾರ್ಥನೆ ಮಲ್ಪೆ ಅರೆಗೆ ಆ ಅವಕಾಶ ತಿಕ್ಕಡು ನಿಖಲ ಸೇವೆ ಮಲ್ಪನ ಅವಕಾಶ ತಿಕ್ಕಡು ಕ್ರಮೇಣ ಇತ್ತೇತನೆಲ್ಲ ಕ್ರಮೇಣ ಒಂಜಿ ಮಂತ್ರಿ ಆದ ಬತ್ತದ ಮೂಲ ಜಪ್ಪನ ಒಂಜಿ ಯೋಗ ತಿಕ್ಕಡರಿ ಕರ್ನಾಟಕ ಸರ್ಕಾರದ ಒಂಜಿ ಮಂತ್ರಿ ಆದ ಬರ್ಪಿನಂಚಿನ ಯೋಗ ನಿಖಲ್ನ ಅಪ್ಪೆಲ್ಲನ ಪೂರ ಆಶೀರ್ವಾದ ಪಾಡು ಮಾತಿರ್ಲ ಅರ್ನೊಟ್ಟುಗು ನಮ್ಮ ಮಾತಿರ್ಲಲ್ಲ ಯಾನ್ಲ ಓವೇ ಪಾರ್ಟಿ ಡಿಜ್ಜಿ ಓ ಪಕ್ಷಡ್ಲ ಇಜ್ಜಿ ಓ ಪಕ್ಷಡ್ ಬಂಡ ಹಿಂಗೊಂಜಿ ನಾಟಕ ಕೊರಪುಜೇರು ಅಂಚಾದ ಯಾನು ಪೂರ ಪಕ್ಷ ತಕ್ಲುಂಟು ಗುಲ್ಲೆ ಯಾನು ಓ ಪಕ್ಷ ಇಂಕು ಮಾತ್ರ ಗೊತ್ತಾಗ್ತದೆ ಬೇತೆ ಏರೆಗ್ಲ ಗೊತ್ತಿಜ್ಜವು ಬಹುಶಃ ಸಸ್ಯಣ್ಣ ಗೊತ್ತುಂಡ ಇಜ್ಜೋ ಗೊತ್ತಿಜ್ಜಿ ಪನೊಚ್ಚಿ